ಅಟ್ಲೀಸ್ಟ್ ಕೆಲವು ಸಿನಿಮ್ಯಾಟಿಕ್ ಫುಟೇಜ್ ತುಕ ಹೇಬಿದು 1 2 3 ಮ್ಯೂಸಿಕ್. ಹಾಂ ಈ ಉಳ್ಳ ಅಂದೊಂದು ಧೈರ್ಯ ಈಗ ನೆರಕಲ್ಲ ಎಡ ಪೋತದ ಎಡ ಪೋತ ಹಲೋ ಮಾತರೆಗಳ ಟಚ್ ಕೊಡ್ಲದ ಇನಿತ ಬ್ಲಾಗ್ಗೆ ಮೋಕೆದ ವೆಲ್ಕಮ್. ಯಾನ್ ನಿಕ್ಲಿನ ಟ್ರಾವೆಲರ್ ಪ್ರಜ್ವಲ್ ಪೂಜಾರಿ ಪಡಂಗಡಿ ಲಾಕ್ಡೌನ್ ನಡೆದ ಅದು ಇಲ್ಲಡೆ ಕುಲ್ದೆ ಬ್ಲಾಗ್ ಬಿಡೊಂದಿಜ್ಜಿ ದಯಪಂಡ ಕಂಟೆಂಟ್ ದಾಲ ತಿಕ್ಕೊಂದಿಜ್ಜಿ ಅಂಚೆ ಚೂರು ವರ್ಕ್ ಬಿಸಿಲ ವರ್ಕ್ ಲೋಡ್ ಜಾಸ್ತಿ ಅಂಡು ಅಂಚೆ ಅದು ಬ್ಲಾಗ್ ಮಲ್ಪರ ಒಂದಿಜ್ಜಿ ಆ್ಯಂಡ್ ಪೋವಾಂಡಲ ಪ್ಲೇಸಸ್ಗೆ ಪೋಂಡ ಆಟೋಮೆಟಿಕ್ ತದಾಂಡ್ಲ ಬ್ಲಾಗ್ ಮಲ್ಪನ ಒಂಜಿ ಇಂಟ್ರೆಸ್ಟ್ ಬರ್ಬಿಡ್ಬೇಕು. ಇಲ್ಲಡೆಕ್ಕಲು ಒಂದು ಮಲ್ಪರದ ಅದರ ಮನಸ್ಸು ಒಂದಿಜ್ಜಿ ಕರೆಂಟ್ ಲಾಕ್ಡೌನ್ದು ಸಿಚುವೇಶನ್ ಅದು ಕಂಟೆಂಟ್ ದಾಲ ಇಜ್ಜಿ ನಾರ್ಮಲ್ ಅದೊಂದು ರೈಡ್. ಸೊ ಒಂದು ಹೊಸ ಆ್ಯಂಗಲ್ಡ್ ಗೋಪ್ರೋ ತಿಕ್ಕದೆ. ಸೊ ಆ ಆ್ಯಂಗಲ್ಡು ಎಂಚ ತೋಜುನ್ ತೂಕ ಅಂತ ಬಂದೊಂಜಿ ನಾರ್ಮಲ್ ರೈಡ್ ಇಲ್ಲದಲ್ಪನೆ ದುಂಬು ಒಂದೇ ಓಣಿ ಆದಿಂಕ್ಲು ಪ್ರೈಮರಿ ಶಾಲೆಗೆ ಹೋಗಿದ್ದೆ. ಮತ್ತೆ ಫುಲ್ ಬಲ್ಲೆ ಬರೋ ದಿಂಜಿದು ಹೋಗ್ತುಂಡು. ಮತ್ತು ಇವನ್ ಸೈಕಲ್ ಪೋಪ್ನೆಲ್ಲ ಕಷ್ಟ ಬಂಡ ಫುಲ್ ಬಲ್ಲೆ ಬರೋ ದಿಂಜಿದ್ದೆ. ಅಲ್ಪ ಎದುರುಡು ಒಂಜಿ ಪಾಪ ಉಂಡು ಮೋಸ್ಟ್ಲಿ ಅವೇನು ಕ್ರಾಸ್ ಮನ್ಪರ ಆಪುಂಡ ಗೊತ್ತಿದ್ದಿ ಟ್ರೈ ಮನ್ಪೆ ತುಕ್ಕ ಮಸ್ತ್ ದಿನಾಡು ನಿಕ್ಲೆಡೆ ಬರ ಪಾತ್ರಂದೆ ಪೆನ್ಷಲ್ಲರು ಮಾತೆಲ್ಲ ಸೇಫ್ ಅಂದೆನ್ನುವೆ. ಸೊ ಓಕೆ ಈ ಗೋಪ್ರದ ಆ್ಯಂಗಲ್ ಎಂಚುಂಡು ಬಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತದೆ. ನನ್ನೊಂಜಿ ಬೀಲ್ದಲ್ಪದ ವ್ಯೂಲ ತೋಜವೆ ಕಂಟೆಂಟ್ ದಾಲೇಜಿಂದ ಅಟ್ಲೀಸ್ಟ್ ಒಂಜಿ ವೀಡಿಯೋ ಹಂಡಲ್ ಬಿಡ್ಕಂದೆ ಬುಕ್ಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪ್ಲೇನು ವಿಸಿಟ್ ಮಂತಿನ ಪ್ಲೇಸ್ ತಪ್ಪರ ರೀಲ್ಸ್ ಬಿಡೊಂದಿಲ್ಲ ಮುಲ್ಪ ಕಂಗು ಬಿಡ್ದು ಮಾರೆ ಓಕೆ ಅಂತ ಎಪ್ಪುಗ ಒಂದು ಮುರಂದ ಗಾಲಿ ಬಿಡ್ಸೋದ ಕಾರ್ಬನ್ ಅಂದ ಮಾರೆ ಅಪ್ಪ ಅವು ತಿನ್ನುಂಡುದಲ್ಲ ಪೋಪೆನ್ ಮರ ಒಯ್ತು ಎಂಕ ಬಚ್ಚಿದು ಕೊಂಡು ಯಾವ್ದು ತಿನ್ನ ಮರ ಸೈಡ್ ಬಾಟ್ರೆಲ್ಲ ಒಂದಿತ್ತು ಒಂಚೂರು ಒಯ್ತೆ ತುಕ್ಕ ಗಾಡಿ ಪಾಸ್ ಹಾಕೊಂಡು ತುಕ್ಕ ಸೈಡ್ ಪಾಸ್ ಅಂಡ ಯಾವ ಹಿಡ್ದಿದ್ರು ಪಾಪ ಉಂಡು ಅವು ಕ್ರಾಸ್ ಮಾಡ್ಬಾರ ಹಾಕೊಂಡು ಗೊತ್ತಿತ್ತು ಆಯ್ಜಂಡ ಅಂಜನೆ ನಾವೆಲ್ಲ ತಿರ್ಗೋದು ರಿಟರ್ನ್ ಬರ್ತೀನಿ ತಿರ್ಗರ್ಲ ಆಪುಜ ಅಂತ ಪ್ಲೇಸ್ ಹೆಚ್ಚಿ ಎಸ್ ಕಂಟೆಂಟ್ ಇಜ್ಜನೆ ನಿಕ್ಲೆಗ್ಲ ಬೋರವು. ಸೊ ಇನ್ನಿತ ವ್ಲಾಗ್ನ ಇಡೆಗೆ ಎಂಡ್ ಮಲ್ತೊಂದು ಹೊಸ ಜಾಗಡೆ ಹೊಸ ವ್ಲಾಗ್ ಬರ್ತೆ ಕಿನ್ಯ ಲೈಫ್ ಒಂದು ತಿಳಿಪಾಲೆ ಲೀವ್ ಲೈಫ್ ಟು ಎಕ್ಸ್ಪ್ರೆಸ್ ನಾಟ್ ಟು ಇಂಪ್ರೆಸ್. ಅಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ, ಬಾಯ್ ಬಾಯ್, ಸೋಲ್ಮೇಲು, ಜೈ ಹಿಂದ್, ಜೈ ತುಳುನಾಡ್. ಅಟ್ಲೀಸ್ಟ್ ಕೆಲವು ಸಿನಿಮ್ಯಾಟಿಕ್ ಫುಟೇಜ್ ತುಕ ಹೇಬಿದು 1 2 3 ಮ್ಯೂಸಿಕ್. Fight for my attention, for your ascension, you must prove. Cause if you can find it, you don't confine it, you let it move. Make way for the genie, scream for the dream, may come true. Have you ever played with the queen? I can show you what I mean.
the game moves.